ವಾವ್ ದಾಲ್ ಅಂಡ್ ಡರ್ಸಿ ಕೂಲ್ಡ್ ಬರೀತಿನ ಒಚ್ಚರಿಗೆ ರಬ್ಬರ್ ಮಾಡಿ ಈರೇಸರ್ ಅಂಚಾತಿನ ಚಪಾತಿ ವೈಫ್ ಏನ ಕೊರಿಯೋಲ್ಡು ಅವು ತಿನ್ಲಿ ಆಂಡ ಅಲ್ಲಿ ಏನಂದ್ರೆ ತಿಂಡಿದ ಪುದರ್ ಪನ್ನೋಡ್ ದುಂಬು ನಿಖಿಲ್ ಮಾತ್ರ ಪುದರ್ ಐತ ಪಂಡ್ರೆ ಪೋಡ್ಸಿ ಇದ್ರ ಬಗ್ಗೆ ಏನ ಲಕ್ಕನೆ ಅವು Married people will know my difficulty. ಇವತ್ತೇನಕ್ಕ ಕರೆದಿದ್ದಾರಪ್ಪ ಚಾಲೆಂಜ್ ಅಂತ ಕರೆಯೋದು ಇವರೆಲ್ಲ ನಂಗೆ ಮೋಸನೇ ಮಾಡೋದು. ಸೊ ಇಂಚ ಉರುಣೆ ಅಲ್ಕೊಡು. ಸೊ ಚಪಾತಿ ಇದು ಚಪಾತಿ ಹಿಟ್ಟು ಪುಡಿ ವೈಫ್ ಗುಡ್ ಮಾರ್ನಿಂಗ್ ಪಂಡ ಗುಡ್ ಮಾರ್ನಿಂಗ್ ಪಂಡ ಗುಡ್ ಮಾರ್ನಿಂಗ್ ಪಂಡ ಪಂಡಲು ಇದಕ್ಕೊಂದು ಸರ್ಪ್ರೈಸ್ ಉಂಟು ಪಂಡು ಇಂಕ್ಲ ಖುಷಿ ಆಡು ಹೋಗಿ ಬೇಗ ಬೇಗ ಕೂಲಿ ದೆಕ್ಕಿದ್ದು ಏನೋ ಸರ್ಪ್ರೈಸ್ ಪಂಡದು ತೂಕಂದು ಬರ್ನಾಗ ಅಲ್ಲಿ ತಿಂಡಿ ಮಲ್ತಿರ್ತದೆ ಒಂದು ದಾದ ಪಲ್ಲೆ ತುಕ್ಕ ಬಂದು ವಾವ್ ಚಪಾತಿ ಎಡ್ಡೆ ಅದನ್ನು ಮಾಡಿ ಸೊ ಅದಂಗೆ ಗರ್ವ ಹೊಡ್ಕೋಯಿಲ್ಲ ಇಂಕ ಏನಕ್ಕಂತ ಇಂಕ ಅರ್ಥ ಜಾತಿ ಏನಕ್ಕೆ ಅದು ಗರ್ವ ಮಾಡ್ಕೊಂಡು ಇಂಕಲ ಟೆನ್ಷನ್ ಒಂದು ಏನಕ್ಕೆ ಮೂಲ ಚಪಾತಿ ಈತ ಲಾಯ್ಕ ಆತಂದು ಅನ್ನೋದು ಅನ್ನಲ್ಲ ಪೋಯ ಟೆನ್ಷನ್ ಒಂದಿತ್ತು ಏನಕ್ಕೆ ಅಂತ ಓದ್ಕೊಂಡೆ ಈ ಗರ್ವ ಮಲ್ತಂದ ಓಕೆ ಮಾಡಿ ಏನಕ್ಕೆ ಅಂತ ಪಂಡು ನಾನು ಗರ್ವ ಮಲ್ತಂದ ಪಂಡ ಮಕ್ಕ ಲಾಸ್ಟ್ ಪಂಡು ಅವು ಚಪಾತಿ ಅವು ಪೂರಿ ಅತ್ತ ಓ ದೇವರೇ ಗೆಟಿಂಗ್ ಚೈನಾ ಮೇಡ್ ಇನ್ ಚೈನಾ ತೋರಿಸ್ಬೇಕಾ ಪೂರ ಸುಲಭ ಪೂರಾಟಿಲ್ಲ ಮಲ್ಕ ಕೊಂಚ ಬಂಗ ಪಿನ್ ಪಂಡ ಗ್ಯಾಸ್ ಬರ್ತಾರೆ ಗ್ಯಾಸ್ ಒಂಜಿ ಕೊತ್ತ ಕೊರಲೆ ಮತ್ತೆ ಒಂಜಿ ಕಾನ್ಫಿಡೆನ್ಸ್ ಉಂಟು ಬಡೇದಿ ಇಟ್ಟಿದ ರೌಂಡ್ ಬೈತಂಡೆ ಆಯ್ತು ಓಕೆ ಓಕೆ ಕಟ್ ಮಾಡ್ಕೊಳ್ಳಿ ಮಾರ ಒಂದು ಪೂರ ತೋಜಾಡ್ಸು ಓಲೋಲ್ಲ ಅಂಡು ನೆಕ್ ಒಂಚೂರು ಪಂದು ಜಾಸ್ತಿ ಅಣ್ಣ ಹಿಂಗೆ ತೋಜಾಡು ಒಂದು ವರ್ಷ ಒಂದು ತೋಜಾಡು ತಿಕ್ಕಗೆ ಒಂದು ಎಸ್ ಚೈನೇ ಬರ್ತಿ It is not round, but yes. So, a few moments later. ಇನ್ನೊಂದು ಸೈಡ್ ಕಲರ್ ಚೇಂಜ್ ಆಗ್ತದೆ ಅವಾಗದು ಒಂದು ಸೈಡ್ ಫ್ರೈ ಆಗ್ತಾ ಬರ್ತದೆ ಸ್ವಲ್ಪ. ಸೊ ಫೈನಲಿ ಆಲ್ ನ್ಯೂ ಬ್ರ್ಯಾಂಡ್ ಚಪಾತಿ ರೆಡಿ ಬಿಚ್ಚೌನ್ ಬೇಕೆ ಎಸ್ ಓಕೆ ಮಾಡಿದ ಬಡ ಒಂದು ಓಕೆ see, this is how you do a proper chapati. A few moments later. ಗ್ಯಾರಂಟಿ ಇತ್ತು ನೈಸ್ ಉಪ್ಪು ಅಂತ ಚಪ್ಪ ಹಾಂ ಮಾಚ ಚಪಾತಿ ರೆಡಿ ಆಣ ಚಪಾತಿ ಫ್ರಮ್ ಲಾಕ್ಡೌನ್ ನೋಡಿ ಸಾಫ್ಟ್ ಆಯ್ತು ಚುರುಕು ಚಪ್ಪೆ The best part about this chapati is this side it's soft and in the middle it is hard, just like see. And time to taste.
ಪಜ್ಜಿಜ್ಜಿ ಕಾಯ್ದು ಸರಿ ಗೀರೋಸ್ got like My chapati is ready. ತೋರಿಸ್ಬೇಕಾ? ಇಂಡಿಪೆಂಡೆನ್ಸ್ ಡೇ ಇಂಡಿಯಾ ಶೆಫ್ ಬಂದಿದೆ ಅಂತ ತಿನ್ಬೇಕಾ? ಚಪಾತಿ ಆಗಿದೆ. ಸ್ವಲ್ಪ ಹಸಿ ಹಸಿ ಉಂಟು. ಸತ್ಯ ಹೇಳ್ಬೇಕಲ್ಲ, ಅಷ್ಟು ಸೈಡ್ ಅಷ್ಟು ಒಳ್ಳೆ ಕಾಯಿಲೆ. ನಾನು ವಿಡಿಯೋ ಸ್ಟಾರ್ಟಿಂಗ್ ಒಂದು ಡೈಲಾಗ್ ಹೇಳಿದ್ದೆ, ಐ ಆಮ್ ಮ್ಯಾರಿಡ್. ಅದು ಇದು ನೋಡಿ ಗೊತ್ತಾಗ್ತದೆ ಈಗ. ಯಾಕೆ ನಿಮಗೆ ಮಾತ್ರ. ಓಕೆ, ಯಾಪಲ ಹಾಲು ಮಲ್ತಿನ ಚಪಾತಿ ಯಾನ್ ತಿನ್ನೊಂದಿತ್ತೆ, ಇನಿ ಯಾನ್ ಮಲ್ತಿನ ಚಪಾತಿ ಅಲ್ಲಿಗೆ ತಿಂದ್ರೆ ಬರೋದಿಲ್ಲ. ಯಾಕೆ ಯಾನ್ ಬಂದಿಲ್ಲ ಮೂವತ್ತು. ಓ ಹಾಂ ತಿನ್ನ ನೀ ಮಲ್ತಿನ ಅಂದ. ವಾವ್, ದಾಲ್ ಅಂಡ್ ಡರ್ಬಿ. ಅಗ್ಗೆರಿಗೆ ಆಗಿದೆ. ಅಂದ ದಿನ ಈ ಮಲ್ ನಾನು ತಿನ್ಪುಜನ ಒಂದು ದಿನ ತಿನ್ನಿ ಇಲ್ಲ ನಾನು ದಾದಾನ ಪನ್ಪೇನ ಬಾಯಿ ಮುಚ್ಚೊಂದು ತಿನ್ಪೇನ ಇದ್ದೆ. ಪೊಡಿ ಪೊಡಿ ಬಿದ್ರು ಹಾಂ ಪೊಡಿ ಪೊಡಿ ದಿನಲ್ಲ ಹೋದ್ರು. ಎಲ್ಲ ಸಾಫ್ಟ್ ಅನ್ಸುತ್ತೆ. ತಿನ್ನೋ ಎಂಚದಂತ ರಿವ್ಯೂ ಪನಿಯ ಅವನದು ಜಗ್ಗೆರೆ. ಉನ್ನೇಕೆ ಅಂದಿನ ಅಟಿಲ್ ಮಲ್ಪುಜ ಮನ್ಪೇನು ಬರೀ ಆಪಲ್ ಮನ್ಪೋಲ್ ಇದಾಗಿ ಅಟಿಲ್ದ ಕೊನೆ ಬರ್ಪುಜ ಮಲ್ಪುಜ ನಂತ ಮಲ್ತಂಡ ಇಂಚಾಂಡ್ ಐಕೆ ಬರ್ಪುಜಿ ನನ್ನ ಮಲ್ಪಲೆ ಅಂತ ಯಾವಲ್ಪುಜಿ ಈತು ಪುರ ಕಂಪ್ಲೇಂಟ್ ಮಲ್ಪಡಿ ಅಂತ ನಾನು ಪುಜಿ ಓಕೆ ಇರ್ಲು ಮದ ನಾನು ಯಾನಿರ ಬಾತ್ ಕೊಡ್ತೀನಿ ಈ ಒಂದೆರಡು ಜಾತನ್ ಲೈಕ್ ಅಂತಲೇ ಒಂದೆಟ್ಟು ಏನು ಬಿಡದಿ ಬಂತುಂಡು ಏತ ಲೇಯರ್ ಇಟ್ಕೊಂಡು ಬಂದದ್ದು. ಆ್ಯಕ್ಚುಲಿ ರಟ್ಟು ಲೇಯರ್ಗೆ ನಂಜಿ ಲೇಯರ್ ಫ್ರೀ ಉಂಟು, ಆ ರಟ್ಟು ಬಂತು ಒಂದೆಟ್ಟು ಮೂಜಿ ಲೇಯರ್ ಉಂಟು. ಸೊ ಒಂಜೆ ಚಪಾತಿಯೋ ಇದಾಗ ಮಧ್ಯಾಹ್ನದ ದಾಳ ಏರಿ ಉಣಸ್ ಮಲ್ಪಡಂದು ಇಟ್ಟು ಬಯ್ಯ ಮುಟ್ಟ ಇತೆಯೋ ಮೂಜಿ ಲೇಯರ್ದ ಚಪಾತಿ ಸಿಕ್ದಲ್ಲ ಕುದರುಂಡ ಚಪಾತಿ ಆಯ್ತಾ. ಸೊ ನೆಕ್ಲೊಂದು ಚಪಾತಿ ಬಂದು ಕುದರ್ದಿ ಒಂದಿಲ್ಲ ಬೆತ್ತಲ್ ಬಿಟ್ಟದ ಇರ್ತೀನಿ ಫಸ್ಟ್ ಇಲ್ಲ ತಿನ್ನೆ ಒಂದು ಸ್ಕೂಲ್ ಬರೀತಿನ ಒಚ್ಚೆರೆಗೆ ರಬ್ಬರ್ ಮಾಡಿ ಈರೇಸರ್ ಅಂಚಾತಿನ ಚಪಾತಿ ತಿನ್ಲೇನು 8 years ಫಸ್ಟ್ ಟೈಮ್ ತಿನ್ಪಿನಿ ನಾನು ಫಸ್ಟ್ ಮಾಡ್ತೀನಿ ನಿಮ್ಗೋಸ್ಕರ. ಬಟ್ ಅವು ಭಾರಿ ಸಾಫ್ಟ್ ಆಯ್ತು. ಸುದೀಪ್ಗೋಸ್ಕರ ಒಂದು ರೆಗ್ಯುಲರ್ ಮಲ್ಪಡೋದು